ಶ, ಶ, ಸ, ಹ, ಳ. ಇತ್ತೆ ಶ ಅಕ್ಷರ ಇಂಚ ಕೊನತದು, ಇಂಚ ಕೊನತದು, ಒಂಜಿ ಸುರುಳಿ ಕೊರಡು. ಇಂಚ ಬರೆದು ಇಂಚ ಕೊನತದು, ಲಾಸ್ಟ್ ಒಂದು ಸುರುಳಿ ಕೊರಡು. ಸುರುಕು ಗಾ ಬರೆಯತ್ತೆ, ಗಾ ಬರೆಯಲೆಕ್ಕನೆ ಗಾಕ್ ಲಾಸ್ಟ್ ಸುರುಳಿ ಇಚ್ಚಿ ಶ ಅಕ್ಷರಗು ಸುರುಳಿ ಕೊರಡು. ಸುರುಳಿ ಕೊಡ್ಚಿಡ ಗಾ ಅಕ್ಷರ ಹಾಕೊಂಡು, ಸುರುಳಿ ಕೊರಂಡ ಶ ಅಕ್ಷರ ಹಾಕೊಂಡು. ಅಕ್ಷರ ಶ ಅಕ್ಷರ ಬರೆಪುನು ಸುರುಕು ಪಾ ಬರೆಯಲೆಕ್ಕನೆ ಬರೆದು ಇಂಚ ಕೊನತದು, ಹಿಡ್ದೊಕ್ಕ ಇರ ಇಂಚ ಕೊನತದು, ಅರ್ಕಲ್ ಪಾಡ್ಲೆಕ್ಕ ಬರೆಯೋಡು. ಇಂಚ ಶುರು ಮಾಡ್ತದ್ದು, ಇಂಚ ಕೊನತದು, ಇಂಚಿ ಅರ್ಕಲ್ ಪಾಡ್ಲೆಕ್ಕ ಬರೋಡು ಅಕ್ಷರ. ಒಂದು ಶ ಅಕ್ಷರ. ಸ ಅಕ್ಷರ ಮಧ್ಯದ ಗಿಟ್ಟಿಡು ಶುರು ಮಾಡ್ತದ್ದು, ಮಿತ್ತದ ಗಿಟ್ಟು ಟಚ್ ಮಲ್ಪರವಲ್ಲಿ ಇಂಚ ಎಂಬದಲಕ ಬರೆದು ತಿರ್ತು ಮುಟ್ಟ ಕೊನತದ್ದು, ಆಯ್ದಕ್ಕ ಮೂಲೊಂಜಿ ಕರುವುದಲೆಕ್ಕ ಬರ್ತದೆ, ಮಿತ್ತು ಕೊನೋಡು. ಇಂಚ ಬರೆದು ಮಿತ್ತದ ಗಿಟ್ಟು ಟಚ್ ಮಲ್ಪೊಡ್ಚಿ ಚೂರು ತಿರ್ತು ಬರೋಡು, ಮಿತ್ತದ ಗಿಟ್ಟಿಗ್ಲ ಮಧ್ಯ ಗಿಟ್ಟಿಗ್ಲ ಮಧ್ಯಡು ಬರೋಡು. ಇಂಚ ಬರ್ತದೆ, ತಿರ್ತು ಬರ್ತದೆ, ಮಿತ್ತು ಕೊನೋಡು. ಮುಲ್ತಲೆ ಇತ್ತು ಗ್ಯಾಪ್ ಉಂಡು, ಮಿತ್ತು ಟಚ್ ಮಲ್ಪರವಲ್ಲಿ ಗಿಟ್ಟಿಗೆ. ಲಾಸ್ಟ್ ಮಿತ್ತು ಕೊರ್ಪುನ ಗಿಟ್ಟು ಒಂಜಿನ ಗಿಟ್ಟಿಗೆ ಟಚ್ ಮಲ್ಪೋಡು. ಇತ್ತೆ ಹ ಅಕ್ಷರ. ಹ ಅಕ್ಷರ ಬರೆಪುಂದಾಲ ಬಂಗಜ್ಜಿ ಇಂಚ ಕೊನತದು, ಇಂಚ ಕೊನೋಡು, ಇಂಚ ಕೊನತದು, ತಿರ್ತು ಕೊನತದು, ಕೂಡ ಒಂಜಿ ಕರುವುದ ಲೆಕ್ಕ ಕೊನತದು, ಕೂಡ ಮಿತ್ತು ಕೊನತದು, ಅವಲೊಂಜಿ ಕೂಡ ಕರುವುದ ಲೆಕ್ಕ ಕೊನತದು, ತಿರ್ತು ಕೊನೋಡು. ಕನ್ನಡದ ಹೂ ಬರೆಯಲೆಕ್ಕನೆ ಅವೇನು ಉಲ್ಟ ಮಲ್ತನೆ ಇಂಚ ತೋಜುಂಡು ಅಂಚ. ಓಲ್ಲ ಸುರುಳಿ ಕೊರ್ರೆಜ್ಜಿ. ಇತ್ತೆ ಳ ಅಕ್ಷರ ಸುರತ ಗಿಟ್ಟಿರದ ಸುರು ಮಲ್ತದು, ಇಂಚ ಸುರುಳಿ ಕೊರ್ದು ಈ ಸುರುಳಿ ಮಧ್ಯದ ಗಿಟ್ಟಿಗೆ ಟಚ್ ಮಲ್ಪರವಲ್ಲಿ ಇಂಚ ಕೊನತದು, ಮಧ್ಯದ ಗಿಟ್ಟಿಗೆ ಉಂತದು. ಇತ್ತ ಅರ್ಧ ಮುಟ್ಟ ಬರೋಡ್ತದೆ, ಅರ್ಧ ಮುಟ್ಟ ಬರೋಡು. ಆಯ್ದಕ್ಕ ಇಂಗ್ಲೀಷದ ಝಡ್ ಬರೆಯಲಿಕ್ಕ ಬರೆಯೋಡು. ಎತ್ತಿರ್ದು ಇಂಚ ಕೊನತದು, ಇಂಚ ಕೊನತದು, ಮಧ್ಯ ಗಿಟ್ಟು ಬರ್ತದೆ. ಅದಕ್ಕೆ ಇಲ್ಲಿ ಝಡ್, ಇಂಗ್ಲೀಷ್ ಝಡ್ ಬರೆಯಪ್ರತೆ ಇಂಚ ಬರೆಯೋಡು. ಒಂದು ಳ ಅಕ್ಷರ.